ಸೊಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆ ದೇಶದ ಪಣವು ಶಕ್ತಿದ 10 ಇಂಜಿನ್ಲೆಡು ಒಂಜಾದುಂಡು 2024-25 ಸಾಲದ ಆರ್ಥಿಕ ಸಮೀಕ್ಷೆಡು ತೆರೆದು ಬೈದಂಡು. ದೇಶದ ಪಣವು ಬುಳಿಚಿಲಗು ಮಹತ್ವದ ಕೊಡುಗೆ ಕೊರುಂದುಪ್ಪುನ 10 ಜಿಲ್ಲೆಲೆಡು ದಕ್ಷಿಣ ಕನ್ನಡ ಎನ್ಮನೆ ಸ್ಥಾನಡುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆ ದೇಶದ ಪಣವು ಶಕ್ತಿದ 10 ಇಂಜಿನ್ಲೆಡು ಒಂಜಾದುಂಡು 2024-25 ಸಾಲದ ಆರ್ಥಿಕ ಸಮೀಕ್ಷೆಡು ತೆರೆದು ಬೈದಂಡು. ದೇಶದ ಪಣವು ಬುಳಿಚಿಲಗು ಮಹತ್ವದ ಕೊಡುಗೆ ಕೊರುಂದುಪ್ಪುನ 10 ಜಿಲ್ಲೆಲೆಡು ದಕ್ಷಿಣ ಕನ್ನಡ ಎನ್ಮನೆ ಸ್ಥಾನಡುಂಡು. ಬೆಂಗಳೂರು ಜಿಲ್ಲೆ ಮೂಜನೆ ಸ್ಥಾನಡುಂಡು. ಸೇವಾ ವಲಯ, ತಿರ್ಗಾಟ ಉದ್ಯಮ, ತಂತ್ರಜ್ಞಾನ ಬೊಕ್ಕ ಕೈಗಾರಿಕೆಲಿನ ಬುಳಿಚಿಲದ ಆಧಾರಡು ಈ ಪಟ್ಟಿ ತಯಾರು ಮಲ್ತದುಂಡು. ಬಾರಿ ಹೆಚ್ಚ ಆದಾಯ ಹೊಂದುದುಪ್ಪುನ 10 ಜಿಲ್ಲೆಲೆಡು ತೆಲಂಗಾಣದ ರಂಗಾರೆಡ್ಡಿ ಜಿಲ್ಲೆ ನಂಬ್ರ 1 ಸ್ಥಾನಡುಂಡು. ಈ ಜಿಲ್ಲೆಡು ಪ್ರತಿಯೊರಿಯನ ಆದಾಯ 11,40,000 ರೂಪಾಯಿ ದಾತು ಉಂಡು. ರಂಗಾರೆಡ್ಡಿ ಜಿಲ್ಲೆ ಮರ್ದು ತಯಾರು ಮಲ್ಪುನ ಮುಖ್ಯ ನಿಲಯ ಆದುಂಡು. ಬಂಡಲ ಪಾಡುನೆಕ್ ಬಾರಿ ಎಡ್ಡೆ ಆದುಂಡು. ವಾಣಿಜ್ಯ ಬೊಕ್ಕ ಐಟಿ ವಲಯಡು ಗುಮನ ಕೊರ್ಪುನಂಚಿನ ಸಾಧನೆ ಮಲ್ತದನಂದು ಆರ್ಥಿಕ ಸಮೀಕ್ಷೆ ತೆರಿಪಾಂಡು. ಮಿತ್ತ ಮಟ್ಟದ 10 ಜಿಲ್ಲೆಲಿನ ಪಟ್ಟಿಡು ಹರಿಯಾಣದ ಗುರುಗ್ರಾಮ 2ನೇ ಸ್ಥಾನ, ಉತ್ತರ ಪ್ರದೇಶದ ನೋಯ್ಡಾ 4ನೇ ಸ್ಥಾನ, ಹಿಮಾಚಲ ಪ್ರದೇಶದ ಸೋಲನ್ 5ನೇ ಸ್ಥಾನ, ಉತ್ತರ ದಕ್ಷಿಣ ಗೋವಾ 6ನೇ ಸ್ಥಾನ, ಸಿಕ್ಕಿಂದ ಗ್ಯಾಂಗ್ಟಕ್ 7ನೇ ಸ್ಥಾನ, ವಾಣಿಜ್ಯ ನಗರ ಬೊಂಬಾಯಿ 9ನೇ ಸ್ಥಾನ ಬೊಕ್ಕ ಗುಜರಾತದ ಅಹಮದಾಬಾದ್ ಜಿಲ್ಲೆ 10ನೇ ಸ್ಥಾನಡುಂಡು. ಕುಡ್ಲದ ಮಣ್ಣಗುಡ್ಡೆಡುಪ್ಪುನ ದಕ್ಷಿಣ ಕನ್ನಡ ಜಿಲ್ಲಾ ಗೊಬ್ಬುಲೆನ ಆಂಜೋಕುಲು ಬೊಕ್ಕ ಪೊಂಜೋಕ್ಲೆನ ಹಾಸ್ಟೆಲ್ಗೆ ಕುಡ್ಲ ಲೋಕಾಯುಕ್ತ ಪೊಲೀಸ್ ಒತ್ತು ಮುಖ್ಯಸ್ಥರು ಡಾಕ್ಟರ್ ಗಾನಾ ಪಿ ಕುಮಾರ್ ಬೊಕ್ಕ ಪೊಲೀಸ್ ಇನ್ಸ್ಪೆಕ್ಟರ್ ಭಾರತಿ ರವಿ ಪವಾರ್ ದುಂಬಾಳ್ತಿದ ಕೂಟ ಪೊಗ್ಗುದು ಬಾರಿ ಲೋಪದೋಷ ನಾಡ್ದು ಪತ್ತದುಂಡು. ಕುಡ್ಲದ ಲೋಕಾಯುಕ್ತ ಪೊಲೀಸ್ ಒತ್ತು ಮುಖ್ಯಸ್ಥರು ಡಾಕ್ಟರ್ ಗಾನಾ ಪಿ ಕುಮಾರ್ ಬೊಕ್ಕ ಪೊಲೀಸ್ ಇನ್ಸ್ಪೆಕ್ಟರ್ ಭಾರತಿ ಜಿ ರವಿ ಪವಾರ್ ದುಂಬಾಳ್ತೆದ ಕೂಟ ಶುಕ್ರವಾರ ಕುಡ್ಲ ಮಣ್ಣಗುಡ್ಡೆದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗೊಬ್ಬುಲೆನ ಆಂಜೋಕುಲು ಬೊಕ್ಕ ಪೊಂಜೋಕ್ಲೆನ ಹಾಸ್ಟೆಲ್ ಪೊಗ್ಗುದು ಬಾರಿ ಲೋಪದೋಷ ನಾಡ್ಪತ್ತದುಂಡು. ವಸತಿ ಗೃಹದ ಅಡ್ಪಿಲಿಡು ನಿರ್ಮಲ ಇಜಾಂಡು ಬೋಡಾಯಿನ ತೆನಸು ವಸ್ತುಲಿನ ಜಮೆ ಇಜಾಂಡ್ ಅರಿಟ್ ಪುರಿಕುಲು ತೋಜಿದು ಬೈದಂಡು. ಸ್ಟಾಕ್ ರಿಜಿಸ್ಟರ್ಲ ಇಜಾಂಡ್ ಅಟಿಲ್ಗೆ ಕಮ್ಮಿ ಗುಣಮಟ್ಟದ ಹೆಚ್ಚು ಚರ್ಬಿದಿಂಜುನ ಪಾಮೋಲಿನ್ ಅಟಿಲ್ ಎಣ್ಣೆಗಳಸುನವು ತೋಜಿದು ಬೈದನೆಂದು ಲೋಕಾಯುಕ್ತ ಅಧಿಕಾರಿಗಳು ತೆರಿಪಾದರು. ಹಾಸ್ಟೆಲ್ಡ್ 33 ಜೋಕುಲು ಇತ್ತದ ಅಕ್ಲೆಗ ಪುಷ್ಟಿದ ತೆನಸು ಕೊರೊಂದಿಜೇರು. ಸ್ಕಾಲರ್ಶಿಪ್ ದೆತ್ತೊಂದು ಬರೋ ಕಲ್ಪನಾ ಜೋಕುಲು ಅಥ್ಲೆಟಿಕ್ಸ್ ದಕುಲು ಆದಿತ್ತದ ಸರ್ಕಾರದ್ದು ಅನುದಾನ ಬರೊಂದಿತ್ತಂಡಲ ಸರಿಯಾಯಿನ ತೆನಸ್ಸ ವ್ಯವಸ್ಥೆ ಮಲ್ತದ ಎಂದು ಅಧಿಕಾರಿಗಳು ಪಂತೆರು. ಸರ್ಕಾರದ್ದು ವಿಶೇಷ ಅನುದಾನಡು ಗೊಬ್ಬುಲಿನ ಸಾಧನ ಪಟ್ಟರೆ ಅನುದಾನ ಕೊರೊಂದಿತ್ತಂಡಲ ಜೋಕ್ಲಿನ ಇಲ್ಲದಕ್ಲೆ ಜೋಕ್ಲಿಗ ಗೊಬ್ಬುಲಿನ ಸಾಧನ ಕೊರ್ಪುನವು ಸೇರ್ನಂಚ ಪಾಕ ಲೋಪದೋಷ ತೋಜಿದು ಬೈದನೆಂದು ಲೋಕಾಯುಕ್ತ ಅಧಿಕಾರಿಗಳು ತೆರಿಪಾದರು. ಈ ಬಗೆಟ್ ಇಡೀ ವರದಿನ ಲೋಕಾಯುಕ್ತರಿಗೂ ಕೊರ್ಪುಣೊಂದು ಪ್ರಭಾರ ಪೊಲೀಸ್ ಮುಖ್ಯಸ್ಥರು ಕುಮಾರಚಂದ್ರ ತೆರಿಪಾದರು. ಪರ್ಬೊಲಿನ ಪರಂಪರೆದ ಆಚರಣೆಗೂ ಒವ್ವೇ ಆಕ್ಷೇಪ ಒಪ್ಪುಜೆಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಹೆಚ್ಚಿಗೆ ಎಸ್ಪಿ ಅನಿಲ್ ಕುಮಾರ್ ಭೂಮಾರೆಡ್ಡಿ ಪಂತೆರು ಪುತ್ತೂರು ನಡತಿನ ಶಾಂತಿ ಸಭೆಟ್ಟು ಗುರ್ಕಾರ್ಮೆ ವಹಿಸಿದ ಅರ್ಪಾತಿರಿಯರು. ಗಣೇಶ ಚೌತಿ ಬೊಕ್ಕ ಈದ್ ಮಿಲಾದ್ ಪರ್ಬೊಲಿನ ಲೆಕ್ಕುಡು ಪುತ್ತೂರು ಟೌನ್ ಬ್ಯಾಂಕ್ ಸಭಾಂಗಣಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಹೆಚ್ಚಿಗೆ ಎಸ್ಪಿ ಅನಿಲ್ ಕುಮಾರ್ ಭೂಮಾರೆಡ್ಡಿ ಗುರ್ಕಾರ್ಮಿಡು ಶಾಂತಿ ಸಭೆ ಅಟ್ಟಣೆ ಮಲ್ತದಿತ್ತೆರು. ಭೂಮಾರೆಡ್ಡಿ ಪಾತಿರ್ದು ದುಂಬುರ್ದೆ ಆಚರಣೆ ಮತ್ತೊಂದು ಬತ್ತಿನಂಚ ಪರ್ಬೊಲಿನ ಪರಂಪರೆದ ಆಚರಣೆಗೆ ಒವ್ವೇ ಆಕ್ಷೇಪ ಉಪ್ಪುಜಿ ಜಿಲ್ಲೆದ ಜನಕುಲು ಬುಡು ಮನಸ್ಸದಕುಲು ಬೊಕ್ಕ ಸೌಹಾರ್ದತೆ ಕಾಪುನಕುಲೊಂದು ಮುಲ್ತಕ್ಲಿನ ಪಾತೆರಡು ತೋಜೊಂದುಂಡು. ಕರಿನ ಮೂಜು ವರ್ಷಲಿಡ್ದ ಈದ್ ಬೊಕ್ಕ ಚೌತಿ ಕೆಲವು ದಿನದ ಅಂತೊರಡೆ ಬರೊಂದುಪ್ಪುನವು ದೇವಿರ್ನ ಲೀಲೆ ಎಂದು ಎನ್ನೋಡು. ಸಮಾಜದ ಮಾತಿರ್ಲ ಸೌಹಾರ್ದತೆಡು ಪರ್ಬ ಆಚರಣೆ ಮಲ್ಪೊಡು ಪನ್ಪುನ ಕಾರಣಗಾದು ಕೆಲವು ತಡೆಪುಲೇನು ಪಾಡೊಂದುಂಡು. ಒವ್ವೇ ಅಡೆಪು ತಡೆಪು ಪಾಡುನವು ಎಂಕ್ಲಿನ ಉದ್ದೇಶ ಅತ್ತು ಕೆಲವು ಜನ ಕಿಡಿಗೇಡಿಲಿಡ್ದು ಮಾತಿರಿಗ್ಲ ಸಮಸ್ಯೆ ಆಪುಣೊಂದು ಪಂಡೆರು. ಪುತ್ತೂರು ಡಿವೈಎಸ್ಪಿ ಅರುಣ್ ನಾಗೇಗೌಡ, ಪೊಂಜೋಲಿನ ಪೊಲೀಸ್ ಸ್ಟೇಷನ್ದ ಇನ್ಸ್ಪೆಕ್ಟರ್ ಸುನಿಲ್ ಕುಮಾರ್, ಸುಳ್ಯದ ಇನ್ಸ್ಪೆಕ್ಟರ್ ತಿಮ್ಮಪ್ಪ ನಾಯಕ್,
ತಾಲೂಕು ಪಂಚಾಯತ್ ಕಾರ್ಯತೋವನ್ನ ಅಧಿಕಾರಿ ನವೀನ್ ಭಂಡಾರಿ, ನಗರಸಭಾ ಪೌರ ಕಮಿಷನರ್ ವಿದ್ಯಾ ಕಾಳೆ ಸಭೆಟಿದ್ದರು. ನಿಮ್ಮ ತಲೆಯಲ್ಲಿ ಏನಾದರೂ ಇದ್ದರೆ ಪೊಲೀಸ್ ಇಲಾಖೆ ನಮ್ಮ ಒಂದು ಹಬ್ಬ ಹರಿದಿನಗಳಿಗೆ, ನಮ್ಮ ವಿಜೃಂಭಣೆ ಆಚರಣೆಗೆ, ನಮ್ಮ ರಾಜಬೀದಿ ಉತ್ಸವಕ್ಕೆ, ನಮ್ಮ ಶೋಭಾಯಾತ್ರೆಗೆ ಅಥವಾ ನಮ್ಮ ಒಂದು ಪ್ರೊಸೆಷನ್ಗೆ ಇಲ್ಲ ಸಲ್ಲದ ಒಂದು ನಮಗೆ ಕಟ್ಲೆಗಳನ್ನು ಹಾಕಿ ಅಡೆತಡೆಯನ್ನು ಉಂಟು ಮಾಡ್ತಿದ್ದಾರೆ. ಇದು ಖಂಡಿತ ಇಲ್ಲ. ಪಾರಂಪರಿಕವಾಗಿ ತಲಾಂತರಗಳಿಂದ ಹಲವಾರು ವರ್ಷಗಳಿಂದ ಏನು ಆಚರಣೆ ಮಾಡ್ತಾ ನೀವು ಬರ್ತಾ ಇದ್ದೀರಿ, ಅದಕ್ಕೆ ನಾವು ಯಾವ ಕಾರಣಕ್ಕೂ ಅಡ್ಡಿ ವ್ಯಕ್ತಪಡಿಸೋದಿಲ್ಲ. ಮೊದಲಿಂದನೂ ಪಾರಂಪರಿಕವಾಗಿ ನಡೆದುಕೊಂಡು ಬಂದಿರತಕ್ಕಂಥ ಆಚರಣೆ, ಮಾರ್ಕ್ ಮೈ ವರ್ಡ್ಸ್, ಅದಕ್ಕೆ ನಮ್ಮದು ಯಾವುದೇ ರೀತಿ ಆಕ್ಷೇಪಣೆ ಇಲ್ಲ, ಆಕ್ಷೇಪಣೆ ವ್ಯಕ್ತಪಡಿಸೋದು ಇಲ್ಲ. ಇನ್ನು ನಾವು ಪೊಲೀಸ್ ಇಲಾಖೆಯವರು ಯಾವುದೇ ಸಂಘಟನೆಯವರು ಇರ್ಬೋದು, ಯಾವುದೇ ಧರ್ಮವನ್ನು ಆಚರಣೆ ಮಾಡುವಂಥವ್ರು ಇರ್ಬೋದು, ಯಾವುದೇ ಸಮುದಾಯಕ್ಕೆ ಸಂಬಂಧಪಟ್ಟಂಥ ವ್ಯಕ್ತಿಗಳಿರ್ಬೋದು, ನಾವು ಅವರಿಗೆ ಕೆಲವು ನಿಬಂಧನೆಗಳನ್ನು ಯಾಕೆ ಹಾಕ್ತೀವಿ ಅಂತಂದರೆ, ಇಡೀ ಸಮಾಜದಲ್ಲಿ ಎಲ್ಲ ರೀತಿಯ ಜನರು ಇರ್ತಾರೆ. ಬಡಬಗ್ಗರು ಇದ್ದಾರೆ, ಶ್ರೀಮಂತರಿದ್ದಾರೆ, ವಯೋವೃದ್ಧರಿದ್ದಾರೆ, ಯಂಗ್ಸ್ಟರ್ಸು ಇದ್ದಾರೆ, ಎಲ್ಲ ರೀತಿಯ ಜನ ಇದ್ದಾರೆ. ಸಮಾಜದಲ್ಲಿರ್ತಕ್ಕಂಥ ಎಲ್ಲ ವರ್ಗದ ಜನ ಸರ್ವತೋಮುಖವಾಗಿ ಹಬ್ಬ ಆಚರಣೆಯನ್ನು ಒಂದು ಸಂಭ್ರಮದಿಂದ ಇಡೀ ಊರಿನ ಹಬ್ಬ ರೀತಿಯಲ್ಲಿ ಆಚರಿಸಿ ಸಂತೋಷ ಸಂಭ್ರಮ ಪಡಲಿ ಅನ್ನುವಂಥ ಆಶಯ ನಮ್ಮದು. ಬಂಟ್ವಾಳ ತಾಲೂಕು ದೋರ್ಮಿಡು ಸಾದಿ ನಾಯಿಲಿನ ಉಪದ್ರ ತಡೆತದ್ದು ಸಾರ್ವಜನಿಕರಿಗೆ ಉಂಡಾಪನ ಉಪದ್ರಳಿನ ಗಂಭೀರವಾದದೆ ತೊಂದು ಸರಿಯಾಯಿನ ಕ್ರಮದೆತ್ತುನರೆ ತಹಶೀಲ್ದಾರರಿಗೆ ಎಸ್ಡಿಪಿಐ ಕೂಟ ಭಿನ್ನೈತದು ಓಲೆ ಕೊಡ್ತುಡು. ಸೋಷಿಯಲ್ ಡೆಮೊಕ್ರೆಟಿಕ್ ಪಾರ್ಟಿ ಆಫ್ ಇಂಡಿಯಾ ಎಸ್ಡಿಪಿಐ ಪಕ್ಷದ ಕೂಟ ಬಂಟ್ವಾಳ ತಹಶೀಲ್ದಾರನ್ನು ತೂದು ಭಿನ್ನೈತುನ್ನ ಓಲೆ ಕುರ್ದು ಬಂಟ್ವಾಳ ತಾಲೂಕು ದೋರ್ಮಿಡು ಸಾದಿ ನಾಯಿಲಿನ ಉಪದ್ರ ತಡೆತದು ಸಾರ್ವಜನಿಕರಿಗೆ ಆ ಒಂದುಪ್ಪನ ಉಪದ್ರಳಿನ ಗಂಭೀರವಾದದೆ ತೊಂದು ಸರಿಯಾಯಿನ ಕ್ರಮದೆತ್ತ ನುಡುಂದು ಒತ್ತಾಯ ಮಲ್ತಿರು. ಬಂಟ್ವಾಳ ತಾಲೂಕು ದೋರ್ಮಿಡು ಸಾದಿ ನಾಯಿಲು ಸಾರ್ವಜನಿಕರಿಗೆ ಮೇಲ್ಗಬೂರ್ನ ತುಚ್ಚುನ ನಡತೊಂದಿತ್ತದು ಬುಡಂದೆ ದೂರು ಬರ್ಪು ನೀಡಿದ ಅವರ ತುರ್ತು ಪರಿಹಾರ ಕ್ರಮ ಅಗತ್ಯ. ಶಾಲೆಗೆ ಬೊಕ್ಕ ಮದರಾಸುಲೆಗೆ ಪೋಪನ ಜೋಕುಲು ಬೊಕ್ಕ ಪರಬೇರು ಪೋಡಿದ ಸಂಚಾರ ಮಲ್ಪೊಡಾತನು ಅಂಚಾದ ಸಾದಿ ನಾಯಿಲಿನ ಉಪದ್ರ ಪತ್ತಡದೀದ ಜನಕ್ಲೆಗೆ ಭದ್ರತೆ ಒದಗಾವಡು ತುರ್ತು ಕ್ರಮದೆತ್ತ ನುಡುಂದು ಒತ್ತಾಯ ಮಲ್ತದ ಎಸ್ಡಿಪಿಐ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಗುರ್ಕಾರ್ಯರು ಶಾಹುಲ್ ಹಮೀದ್ ತುಂಬಾಳ್ತಿದ ಕೂಟ ತಹಶೀಲ್ದಾರ್ ಅರ್ಚನಾ ಭಟ್ರೆಗ್ ಭಿನ್ನಾಯ್ತೊನ್ನ ಓಲೆ ಕೊರಿಯರು. ಪಕ್ಷದ ಕ್ಷೇತ್ರ ಸಮಿತಿ ಒತ್ತು ಗುರ್ಕಾರ್ಯರು ಇಕ್ಬಾಲ್ ಇಸನ್ ಕಾರ್ಯಂತರು ಅಕ್ಬರ್ ಅಲಿ ಪೊನ್ನೋಡಿ ಇಂಚ ನಾಯಕಿಯರು ಈ ಪೊರ್ತೊಡಿತ್ತರು. ಓಲು ಸರಸ್ವತಿ ರಕ್ಷಣೆ ಮಲ್ಪೇರ ಓಲು ಅನ್ನದಾನ ನಡಪುಂಡ ಆ ಕ್ಷೇತ್ರ ಪವಿತ್ರ ಆಪುಡೊಂದು ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ BL ಧರ್ಮ ಪಂತೆರು ಕಟೀಲಡು ನಡತಿನ ಗೋಪಾಲಕೃಷ್ಣ ಆಸ್ರಣ್ಣ ನೆಂಪದ ಪ್ರಶಸ್ತಿ ಕೊರ್ಪುನಾಲೀಸಡು ಆರು ಗುರ್ಕಾರ್ಮೆದ ಪಾತೆರ ಪಂಡೆರು. ಕಟೀಲ್ದ ಕರಿದು ಪೋಯಿನ ಗೋಪಾಲಕೃಷ್ಣ ಆಸ್ರಣ್ಯರಿಗೆ ನೆಂಪಮಲ್ತೊನ್ನ ಪ್ರಶಸ್ತಿ ಕೊರ್ಪುನ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕಟೀಲ್ದ ಗೋಪಾಲಕೃಷ್ಣ ಸಭಾಭವನುಡು ಶುಕ್ರವಾರ ನಡೆತಂಡು. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ PL ಧರ್ಮ ಗೋಪಾಲಕೃಷ್ಣ ಆಸ್ರಣ್ಯರ್ನ ಮೂರ್ತಿದ ಎದುರು ತುಡರ್ ಪೊತ್ತಾದ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಸಭಾಲೀಸುಡು ಕಟೀಲು ಲಕ್ಷ್ಮೀನಾರಾಯಣ ಆಸ್ರಣ್ಯರು ಎತ್ಕೊಂದು ಸುರುತ ಪಾತೆರ ಪಂಡೆರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಶಾಲೆ ಬೊಕ್ಕ ಪದವಿ ಪೂರ್ವ ಕಾಲೇಜ್ದ ಪರೀಕ್ಷೆಲೆಡ್ ಹೆಚ್ಚ ಮಾರ್ಕದೆತ್ತಿನ ಜೋಕ್ಲೆಗ ವಿದ್ಯಾರ್ಥಿ ವೇತನದ ಮರ್ಯಾದೆ ಮಲ್ತೆರು. ಜಾಗತಿಕ ಬಂಟೆರ್ನ ಸಂಗೊಲೆನ ಗುರ್ಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿಯರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಹರೀಶ್ ಶೆಟ್ಟಿ ಪಾತಿರ್ದ ಹಿರಿಯರು ಬೊಕ್ಕ ಅಸ್ರಣ್ಯರ್ನ ಪುಲ್ಯಲ್ಲೂ ಸೇರ್ದ ಈ ಸರ್ತಿ ವಿಶೇಷ ಕಾರ್ಯಕ್ರಮ ಮಲ್ತದೇರು. ತಾನು ಕಟೀಲೇಶ್ವರಿ ಸಂಸ್ಥೆ ಮಲ್ಪನಗ ಗೋಪಾಲಕೃಷ್ಣ ಆಸ್ರಣ್ಯರ್ನ ಕೈಡ್ದು ಪ್ರಸಾದದೆ ತೊಂದು ಪೋತೆ ಅರೆಗು ಕಾರ್ಯಕ್ರಮಕ್ಕೂ ಬರಿಯರೆ ಸಾಧ್ಯ ಆತಜಿಂದ ಪಂಡೆರು. ಪ್ರೊಫೆಸರ್ PL ಧರ್ಮ ಗುರ್ಕಾರ್ಮಿಡು ಸಾಧಕೆರೆಗೆ ಪ್ರಶಸ್ತಿಲೆನು ಕೊರ್ದು ಮರ್ಯಾದೆ ಮಲ್ತೆರು. ಒಡಿಪುದ ಅನಂತೇಶ್ವರ ದೇವಸ್ಥಾನಡು ಪ್ರಧಾನ ಪೂಜೆ ಮಲ್ಪುನ ಸಗ್ರಿ ವೇದವ್ಯಾಸ ಐತಾಳೆರು ಗೋಪಾಲಕೃಷ್ಣ ನೆಂಪದ ಅರ್ಚಕ ಪ್ರಶಸ್ತಿ ಬಿದ್ರಾ ಪುತ್ತಿಗೆ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನದ ಅನುವಂಶಿಕ ಮುಕ್ತೇಸರರು ಚೌಟೆರ್ನ ಅರಮನೆತ ಕುಲದೀಪ ಎಂ ಗೋಪಾಲಕೃಷ್ಣ ಆಸ್ರಣ್ಣ ನೆಂಪದ ಮುಕ್ತೇಸರರ ಪ್ರಶಸ್ತಿ ಕಟೀಲು ಮೇಳದ ಯಕ್ಷಗಾನ ಕಲಾವಿದರು ವಾಟಿ ಪಡ್ಪು ವಿಷ್ಣು ಶರ್ಮಾ ಗೋಪಾಲಕೃಷ್ಣ ಆಸ್ರಣ್ಣ ನೆಂಪದ ಕಲಾವಿದ ಪ್ರಶಸ್ತಿ ದೆತ್ತೊಂಡೆರು.
ಕಟೀಲ್ದ ದುರ್ಗಾ ಸಂಜೀವಿನಿ ಆಸ್ಪತ್ರೆದ ಆಡಳಿತ ಅಧಿಕಾರಿ ಡಾಕ್ಟರ್ ಶಿವಾನಂದ ಪ್ರಭು ಬೊಕ್ಕ ಪ್ರೊಫೆಸರ್ PL ಧರ್ಮ ಬೊಕ್ಕ ಶಾರದಾ ವಿದ್ಯಾಲಯ ಶಿಕ್ಷಣ ಸಂಸ್ಥೆಲಿನ ಗುರ್ಕಾರ್ಯರು ಡಾಕ್ಟರ್ MB ಪುರಾಣಿಕ್ ಮುಕ್ಲಿಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಪ್ರೊಫೆಸರ್ PL ಧರ್ಮ ಗುರ್ಕಾರ್ಮೆದ ಭಾಷಣ ಮಲ್ತದು ಎಂಕುಲು ವಿಶ್ವವಿದ್ಯಾನಿಲಯದ ಮಾತೆರ್ಲ ಕಟೀಲಮ್ಮನ ಬತ್ತೆರು. ಕರಿನ ವರ್ಷ ಘಟಿಕೋತ್ಸವ ಮಲ್ಪನಗ ವಿಶ್ವವಿದ್ಯಾನಿಲಯದ್ದು ದುಡ್ಡು ಇಜ್ಜಾಂಡ್ ಘಟಿಕೋತ್ಸವದಾನಿ ರಟ್ಟಲೆ ಸಾರ ಜನಕ್ಕೂ ಕಟೀಲಡ್ದ ಅನ್ನಭಾಗ್ಯ ಒದಗಾದೆರು. ಓಲು ಸರಸ್ವತಿನ ರಕ್ಷಣೆ ಮಲ್ಪೇರ ಓಲು ಅನ್ನದಾನ ನಡಪುಂಡ ಆ ಕ್ಷೇತ್ರ ಪವಿತ್ರ ಆಪುಣಂದು ಪಂಡಿರು. ದುಂಬುದ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, ದುಂಬುದ ಮಂತ್ರಿ B ನಾಗರಾಜ ಶೆಟ್ಟಿ, ಡಾಕ್ಟರ್ KC ನಾಯಕ್, ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ಭುವನಾಭಿರಾಮ ಉಡುಪ, ನಯನಾಭಿರಾಮ ಉಡುಪ, ಬೆದ್ರದ ಶ್ರೀಪತಿ ಭಟ್, ನಮ್ಮ ಕುಡ್ಲಾ ಚಾನಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ, ಕುಡ್ಲದ ರತ್ನಾಕರ್ ಜೈನ್, ಕದ್ರದ ಸಂಜಯ್ ಕುಮಾರ್, ಸುಧಾಕರ್ ರಾವ್ ಪೇಜಾವರ, ಡಾಕ್ಟರ್ ಪದ್ಮನಾಭ ಭಟ್ ಕಟೀಲ್, ಕುಡ್ಲದ ರವೀಂದ್ರ ಶೇಟ್ ಬಿನ್ನೆರಾದು ಪಾಲ್ದೆತ್ತೊಂಡೆರು. ಡಾಕ್ಟರ್ ರಮ್ಯಾ ರವಿತೇಜ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಭಾ ಕಾರ್ಯಕ್ರಮದ ದುಂಬು ಪಾರಿಜಾತ ಆಕೇರಿಗ ನರಕಾಸುರ ವಧೆ ಪ್ರಸಂಗಲಿನ ಯಕ್ಷಗಾನ ಪ್ರದರ್ಶನ ನಡೆತಂಡು. ಗೋಪಾಲಕೃಷ್ಣ ಆಸ್ರಾನ್ಯರ್ನ ಸಂಸ್ಮರಣೆ ಪಣ್ಣಗ ಈ ಸಾರಿ ಭಾರಿ ವಿಶೇಷ ಉಂಟು. ಪುಲ್ಲಿರ್ದು ಪುಲ್ಲಿ ಪೂರ ಸೇರ್ದು ಇಲ್ಲೇ ಬಾಲೆ ಪತ್ತಿನ ಪೂರ ಹಿರಿಯ ಕುಲ್ಮುಟ್ಟ ಈ ಒಂಜಿ ಕಾರ್ಯಕ್ರಮ ನಡತನ್ ಭಾರಿ ಸಂತೋಷ. ಎಂಗಳಿಗೆ ಕಟೀಲು ಕಾರದೀಪಿನ ಪನ್ನಾಗ ರೋಮಾಂಚನ ಆಪನು. ಪ್ರತಿ ಒಂಜಿ ಬಂಗದ ಪುರ್ತುಡು ಪ್ರತಿ ಒಂಜಿ ಕಷ್ಟದ ಪುರ್ತುಡು ಅಪ್ಪೆಡ ಒಂಜಿ ಬತ್ತು ಬುಲ್ತನಂದಾಂಡ್ ಐಕ್ ಒಂಜಿ ರಿಸಲ್ಟ್ ಬೈದನು. ಹೆಂಗನ ಯಾನ್ ಗೋಪಾಲಕೃಷ್ಣ ಆಸ್ರಾನ್ಯರ್ನ ಕೈದು ಪ್ರಸಾದ ಬತ್ತುಂಬತ್ತಿನ ಎನ್ನ ಕಟೀಲೇಶ್ವರಿ ಫೈನಾನ್ಸ್ ಓಪನಿಂಗ್ ಯಾರು ಬರೋಡಿಂದಿತ್ತಂದು. ಎಲ್ಲಿ ಸರಸ್ವತಿಯ ರಕ್ಷಣೆ ಆಗುತ್ತೋ, ಎಲ್ಲಿ ಹೊಟ್ಟೆ ತುಂಬ ಅನ್ನ ಕೊಡ್ತಾರೋ ಅದು ನಮಗೆ ಅತ್ಯಂತ ಪವಿತ್ರವಾದ ಕ್ಷೇತ್ರ ಆಗುತ್ತೆ. ಪ್ರಪಂಚದಾದ್ಯಂತ ಎಲ್ಲರೂ ಕಟೀಲಮ್ಮ ಅಂತಂದರೆ ಬಹಳ ಭಯಭಕ್ತಿಯಿಂದ ಎಲ್ಲರೂ ಅದನ್ನು ನೋಡ್ತಾರೆ ಮತ್ತು ಆರಾಧನೆ ಮಾಡ್ತಾರೆ. ಕಷ್ಟ ಬಂದಾಗ ವಿಶ್ವವಿದ್ಯಾನಿಲಯದಲ್ಲಿ ನಾವೆಲ್ಲರೂ ನೆನೆಸ್ಕೊಳ್ಳೋದು ನಮ್ಮೂರಿನ ಎಲ್ಲ ದೈವ ದೇವರುಗಳನ್ನು, ಅದ್ರ ಜೊತೆಗೆ ಕಟೀಲಮ್ಮನ್ನ. ಕುಡ್ಲದ ಪುದರ್ಪೋಯಿ ಜವಳಿದ ಅಂಗಡಿ ವಿಜಯದ ಜಯಲಕ್ಷ್ಮಿ ಸಿಲ್ಕ್ಸ್ 5 ವರ್ಷ ಮುಗಿತಿನ ಸಂಭ್ರಮಡುಂಡು. ಅಂಚಾದ ಆಗಸ್ಟ್ 1-17 ಮುಟ್ಟ ಡಿಸ್ಕೌಂಟ್ ಆಫರ್ಡ್ ಸೂಪರ್ ಇಯರ್ ಸೇಲ್ಸ್ ನಡೆತುಂಡು. ಕುಡ್ಲದ ಪುದರ್ಪೋಯಿ ಜವಳಿದ ಅಂಗಡಿ ವಿಜಯದ ಜಯಲಕ್ಷ್ಮಿ ಸಿಲ್ಕ್ಸ್ 5 ವರ್ಷ ಮುಗಿತಿನ ಸಂಭ್ರಮಡುಂಡು. ಅಂಚಾದ ಆಗಸ್ಟ್ 1-17 ಮುಟ್ಟ ಡಿಸ್ಕೌಂಟ್ ಆಫರ್ಡ್ ಸೂಪರ್ ಇಯರ್ ಸೇಲ್ಸ್ ನಡೆತೊಂದುಂಡು. ವಿಶೇಷ ರಿಯಾಯಿತಿ ಮಾರಾಟ ನಡೆತದಿತ್ತದ ಗಿರಾಕಿಲಿನ ಬೇಡಿಕೆ ಬೊಕ್ಕ ಸ್ಪಂದನದ ಮಿತ್ ಈ ಸೂಪರ್ ಇಯರ್ ಸೇಲ್ ಮೇಳ ಆಗಸ್ಟ್ 24 ಮುಟ್ಟ ದುಂಬರಿತೊಂದುಂಡು. ಅಜತಿನ ಕೆಲವು ಕುಂಟುಲಿಗೆ 50% ಭರ್ಜರಿ ಡಿಸ್ಕೌಂಟ್ ಉಪ್ಪುಂಡು. ಕೆಲವು ಮಾದರಿದ ಕುಂಟುಲಿನ ಐತ ನಿಘಂಟದ ಬೆಲೆಗೆ ಹೊಂದುದು 50% ಆಫರ್ಡ್ ಮಾರೊಂದುಂಡು. ಆತೆ ಅತ್ತಂದೆ 5,000 ರೂಪಾಯಿದ ಹೆಚ್ಚಿಗೆ ಶಾಪಿಂಗ್ ಮಲ್ತಂಡ ಪಿರಾ ಎಕ್ಸ್ಟ್ರಾ 5% ಆಫರ್ಲ ತಿಕ್ಕೊಂಡು. ಸಾಂಪ್ರದಾಯಿಕ ಬೊಕ್ಕ ಇತ್ಯದ ರಡ್ಡ ನಮೂನೆದ ಹೊಸ ಮಾದರಿದ ವಸ್ತ್ರುಲಿನ ನಮ್ಮ ಬಜೆಟ್ಗೆ ಸರಿಯಾದದೆ ತುನರೆ ಬೆಸ್ಟ್ ಅಜಪ್ಪು ಜಯಲಕ್ಷ್ಮಿ ಆದುಂಡು. ಈ ಆಫರ್ ಮೇಳ ಕೆಲವು ದಿನಕ್ಕೂ ದುಂಬು ಕೊನ್ನದಿತ್ತದ ಬೇಗ ಪೋದು ಕಮ್ಮಿ ಬಿಲೆಟ್ ಜವಳಿದೆ ತೊಂದು ಖುಷಿ ಪಟ್ಟೊನ್ಲೆ. ಹೆಚ್ಚಿಗೆ ಮಾಹಿತಿ ಬೋಡಾಂಡ ವಿಜಯದ ಪುದರ್ಪೋಯ್ ಅಂಗಡಿ ಜಯಲಕ್ಷ್ಮಿ ಸಿಲ್ಕ್ಸ್ಗ್ ಹೊರಪೋಲೆ ಅತ್ತಂಡ ಸಂಸ್ಥೆನ ವಿಚಾರಿಪುಲೆ. ಬರವು ಕಲ್ಪನಕಲು ಜೀವನಡು ಬರ್ಪುನ ಸವಾಲಿನ ಎದುರಿಸಾದ ಕಠಿಣವಾದ ಪುಣೆದು ಭವಿಷ್ಯ ಕಟ್ಟನೊಡೊಂದು ಅಸ್ತ್ರ ಗ್ರೂಪದ ಲಂಚು ಲಾಲ್ ಪಂತೆರು ಕಾರ್ ಸ್ಟ್ರೀಟ್ದ BM ಅನುದಾನಿತ ಪದವಿ ಪೂರ್ವ ಕಾಲೇಜು ಕುಡ್ಲಾ ತಾಲೂಕು ಮಟ್ಟದ ಕೋಕೋ ಪಂತ ಉದೀಪನ ಮಲ್ತದ ಅರ್ಬತ್ತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಶಾಲಾ ಶಿಕ್ಷಣ ಇಲಾಖೆದ ಪದವಿ ಪೂರ್ವ ವಿಭಾಗ ಬೊಕ್ಕ BM ಅನುದಾನಿತ ಪದವಿ ಪೂರ್ವ ಕಾಲೇಜ್ ರಥಬೀದಿ ಕುಡ್ಲದ ಜೊತೆ ಸೇರಿಕೆಡು ರಥಬೀದಿ BM ಪದವಿ ಪೂರ್ವ ಕಾಲೇಜ್ ಮೈದಾನಡು ಕುಡ್ಲಾ ತಾಲೂಕು ಮಟ್ಟದ ಕೋಕೋ ಪಂತ ನಡೆತಂಡ.
ಅಸ್ತ್ರ ಗ್ರೂಪ್ ಆಫ್ ಕಂಪನಿ ಮುಖ್ಯಸ್ಥರು ಲಂಚುಲಾಲ್ ಕೋಕೋಪಂತ ಉದಿಪನ ಮಲ್ತದ ಪಾತೆರ್ದು ಬರವು ಕಲ್ಪನಕುಲು ಜೀವನೋಡು ಬರ್ಪನ ಸವಾಲಿನ ಎದುರಿಸಾದ ಕಠಿಣವಾದ ಪುಣೆದು ಎಡ್ಡೆ ಭವಿಷ್ಯನು ಕಟ್ಟನೊಡೊಂದು ಬರವು ಕಲ್ಪನಕ್ಲಿಗೆ ಲೆಪ್ಪು ಕೊರಿಯರು ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಚಂದ್ರಕಲಾ ಡಿ ಬಿನ್ನರಾದಿತ್ಯರು ಬಿಎಂ ಸಂಸ್ಥೆಲಿನ ಕಾರ್ಯಂತರು ಅಮಿತ್ ಆನಂದ್ ಕಾರ್ಮೆ ವಹಿಸದಿತ್ತರು ಬಿಎಂ ಬರವು ಸಂಸ್ಥೆಲಿನ ಸಂಚಾಲಕರು ರೆವರೆಂಟ್ ಮನೋಜ್ ತಾಲೂಕು ಮಟ್ಟದ ಗೊಬ್ಬದ ಕೂಟದ ಸಂಯೋಜಕರು ಸುಬ್ಬರಾಯ ಕಾಮತ್ ಪದವಿ ಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲರು ಅಪರ್ಣಾ ಪ್ರವೀಣ್ ಚಂದ್ರ ಪ್ರೌಢಶಾಲೆದ ಮುಖ್ಯ ಮಾಸ್ಟರ್ ಯಶವಂತ ಮಾಡ ಕನ್ನಡ ಮಾಧ್ಯಮ ಕಿರಿಯ ಪ್ರಾಥಮಿಕ ಶಾಲೆದ ಮುಖ್ಯ ಟೀಚರ್ ವನಿತಾ ಮೋಗ್ಲಿಂಗ್ ಆಂಗ್ಲ ಮಾಧ್ಯಮ ಶಾಲೆದ ಮುಖ್ಯ ಟೀಚರ್ ಸುಪ್ರಿಯಾ ಕ್ರಿಸ್ತಬೆಲ್ ಶಾಲೆದ ಮುಖ್ಯ ಟೀಚರ್ ವನಿತಾ ಬಿಎಂ ಹೆಡ್ ಸ್ಟಾರ್ಟರ್ಸ್ ದ ಮುಖ್ಯ ಟೀಚರ್ ಅನಿತಾ ಪಾಲ್ಗೊಂಡಿರು. ಇರುವ ವರ್ಷ ದುಂಬು ಬರ್ತದೆ ಡ್ಯಾನ್ಸ್ ಮಾಡ್ತಾರೆ ಸರ್. ದುಂಬು ಯಾವ ಸ್ಟೂಡೆಂಟ್ಸ್ ಆಗಿದ್ದಾರೆ ಡಿಸಿಷನ್ ಒಂದು ವ್ಯಕ್ತಿ ಎಂಚ ತಿಂಗ್ ಬಂದ್ಬೇಡ ಅಂಚ ಆ ಪೂರ್ ಬಂದು 100% ಆಸ್ ಎ ಸ್ಯಾಂಪಲ್ ಆಗಿ ಬಂದು ತುಳು ಜನಕ್ಲಿನ ಪದ್ರಾಡು ತಿಂಗೊಲುಡು ಸೋಣ ಧರ್ಮದ ತಿಂಗೊಲಾದಿತ್ತದ ಎಡ್ಡೆ ಕಾರ್ಯಲು ಪರ್ಬ ಮಾತ ಸುರುವಾಪನ ತಿಂಗೊಲಾದುಂಡು ಪುರಲದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಸುರುತ ಸೋಣ ಶುಕ್ರವಾರದ ವಿಶೇಷ ಆರಾಧನೆ ನಡೆತದ ತುಳು ಜನಕ್ಲಿನ ನಂಬಿಕೆ ನಡಾವರಿದಂಚ ಸೋಣ ತಿಂಗುಲು ಬಾರಿ ಸಂಭ್ರಮದ ತಿಂಗುಲಾದುಂಡು ಕೋಲ ನೇಮ ಸುರುವಾಪುನ ಪರ್ಬುಲು ಸುರುವಾಪುನ ದೇವಸ್ಥಾನುಲಿಡು ವಿಶೇಷ ಆರಾಧನೆ ನಡಪುನ ತಡ್ಡೆಗೂ ಪುರ್ಪ ಪಾಡುನ ತುಳಸಿ ಬೊಲ್ಪು ದೀಪನ ತಿಂಗುಲು ಆಯ್ ನಿರ್ದಾವ್ರ ಮುಂದೇನು ಹಿರಿಯರು ಧರ್ಮದ ತಿಂಗುಲೊಂದು ಪಂತೆರು ಶಿವಶಕ್ತಿ ಕ್ಷೇತ್ರಲಿಡು ಶುಕ್ರವಾರ ವಿಶೇಷ ಆರಾಧನೆ ಪುಂಜೋ ಭಕ್ತರು ಸೋನ ಶುಕ್ರವಾರ ವೃತ್ತಪತ್ತುನ ಇಂಚ ಮತ ಕ್ರಮ ಉಂಡು ಬಂಟ್ವಾಳ ತಾಲೂಕುದ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಸುರುತ ಸೋನ ಶುಕ್ರವಾರದ ಆರಾಧನೆ ನಡೆತಂಡು ಊರ ಪರ ಊರ ಭಾರೀ ಜನ ಭಕ್ತರು ಕ್ಷೇತ್ರಗೂ ಬತ್ತದಿತ್ತರು ದೇವಸ್ಥಾನ ವಿಶೇಷ ಸಿಂಗಾರ ಆದಿತ್ತಂಡು ವಿಶೇಷ ಪೂಜೆ ನಡಪಾದ ಭಕ್ತರಿಗೆ ಪ್ರಸಾದ ಕೊರಿಯರು ನೊಪ್ಪ ಪ್ರಸಾದ ಅಟ್ಟಣೆ ಆದಿತ್ತಂಡು ವಿದುಷಿ ದೀಕ್ಷಾ ವಿ ಒರ್ಮ ದಿನ 214 ಗಂಟೆ ಬುಡಂದೆ ಭರತನಾಟ್ಯ ಪ್ರದರ್ಶನ ಕೊರ್ದು ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ಪುದರ್ ದಾಖಲೆ ಮಲ್ಪರೆ ಭರತನಾಟ್ಯ ಪ್ರದರ್ಶನ ಶುರು ಮಲ್ತಿದರು ಅಜ್ಜರಕಾಡ್ದ ಡಾಕ್ಟರ್ ಜಿ ಶಂಕರ್ ಕಾಲೇಜಿದ ಸಭಾಂಗಣಡು ಪ್ರದರ್ಶನ ನಡೆತಂದುಂಡು ಒಡಿಪು ಅಜ್ಜರಕಾಡ್ದ ಡಾಕ್ಟರ್ ಜಿ ಶಂಕರ್ ಮಹಿಳಾ ಮಹಾವಿದ್ಯಾಲಯದ ಸ್ನಾತಕೋತ್ತರ ಸಭಾಭವನಡು ವಿದುಷಿ ದೀಕ್ಷಾ ವಿ ಒರ್ಮ ದಿನದ 214 ಗಂಟೆದ ಬುಡಂದೆ ಭರತನಾಟ್ಯ ಪ್ರದರ್ಶನದ ದಾಖಲೆಗೂ ಆಗಸ್ಟ್ 21 ಮಧ್ಯಾಹ್ನ ನಡೆದ ಬುಕ್ಕ ಮೂಜರೇಖ ಪ್ರದರ್ಶನ ಶುರು ಮಲ್ತಿದರು ಅಂತಾರಾಷ್ಟ್ರೀಯ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ಪುದರ್ ದಾಖಲೆ ಮಲ್ಪರೆ ವಿದುಷಿ ದೀಕ್ಷಾ ಈ ಸಾಸ ಮಲ್ತಂದುಲ್ಲೆರು ಆಗಸ್ಟ್ 30 ಈ ಪ್ರದರ್ಶನ ಅಕ್ಕೇರಿ ಆಪುಂಡು ದುಂಬುದ ಶಾಸಕರು ರಘುಪತಿ ಭಟ್ ಬೊಕ್ಕ ಬಿನ್ನೆರು ತುಡರ್ಪುತ್ತಾದ ಕಾರ್ಯಕ್ರಮ ಉದಿಪನ ಮಲ್ತೆರು ದೀಕ್ಷಾ ದಾಖಲೆ ಮಲ್ಪನ ಉದ್ದೇಶುಡು ಈ ಸವಾಲನ್ನು ಕೈಕದೆ ತೊಂದು ಒರ್ಮ ದಿನ ಭರತನಾಟ್ಯ ಮಲ್ಪನ ಪ್ರತಿಜ್ಞೆ ಮಲ್ತಿದರು ಧೈರ್ಯ ನಿಘಂಟದ ನಿರ್ಧಾರ ಬೊಕ್ಕ ಆತ್ಮವಿಶ್ವಾಸಡ್ದು ಮಾತಲ ಸಾಧ್ಯ ಅರೆನ ಪ್ರಯತ್ನ ಗೆಲ್ಮೆ ಪಡೆದು ಒಡಿಪು ಜಿಲ್ಲೆದ ಪೆರ್ಮೆ ಹೆಚ್ಚ ಮಲ್ಪಡಂದು ಎಡ್ಡೆಪ್ಪು ಬಯಕುವೆಂದು ರಘುಪತಿ ಭಟ್ ಪಂತೆರು ಗುರುಕುಲು ಅಭಿಮಾನಿಲು ಬೊಕ್ಕ ಬರವು ಕಲ್ಪನಕುಲು ಈ ಪೊರ್ತುಡಿತ್ತೆರು ಒಂಬತ್ತು ದಿವಸ 216 ಗಂಟೆ ನಿರಂತರವಾಗಿ ಭರತನಾಟ್ಯವನ್ನು ಮಾಡುವಂಥ ಒಂದು ವಿಶ್ವ ದಾಖಲೆಯನ್ನು ಬರೀಲಿಕ್ಕೆ ದೀಕ್ಷಾರವರು ಸಂಕಲ್ಪವನ್ನು ಮಾಡಿದ್ದಾರೆ. ನಾನು ದೇವರಲ್ಲಿ ಪ್ರಾರ್ಥಿಸ್ತೇನೆ ಯಶಸ್ಸಾಗಿ 30ನೇ ತಾರೀಕು 3:30 ಗಂಟೆಗೆ ಅವರು ವಿಶ್ವ ದಾಖಲೆಯನ್ನು ಬರೆಯಲಿಕ್ಕೆ ಅವರಿಗೆ ಶಕ್ತಿ, ಸಂಕಲ್ಪ ಶಕ್ತಿ ಮತ್ತು ಆರೋಗ್ಯ ಮತ್ತು ಧೈರ್ಯ
ಮತ್ತು ಮಾನಸಿಕವಾದಂಥ ಒಂದು ಧೈರ್ಯ ಇದನ್ನು ಭಗವಂತ ಕರುಣಿಸಲಿ ಅಂತ ನಾನು ಹಾರೈಸ್ತಾ ಇದ್ದೇನೆ. 9 ದಿವಸ ಕೇವಲ 3 ಗಂಟೆಗೆ 15 ನಿಮಿಷ ರೆಸ್ಟ್ ಅಂದರೆ ಅದರಲ್ಲಿ ಯಾವಾಗ ನಿದ್ದೆ ಆಗ್ತದೆ, ಯಾವಾಗ ಊಟ, ಅದು ಎಣಿಸ್ಲಿಕ್ಕೆ ಸಾಧ್ಯ ಇದೆ. ಇದು ಒಂದು ಭಾಳ ದೊಡ್ಡ ದಾಖಲೆ ಆಗಿದೆ. ಸೊ ಹಾಗಾಗಿ ಅದು ಮಾಡುವಂಥದ್ದು ಸಂಕಲ್ಪ ಮಾಡಿದ್ದಾರೆ. ನಾವೆಲ್ಲ ಪ್ರಾರ್ಥಿಸಬೇಕು ಅವಳು ಯಶಸ್ಸಾಗಿ ಅದರಲ್ಲಿ ಸಾಧನೆ ಮಾಡಿ ನಮ್ಮ ಉಡುಪಿಗೆ ಕೀರ್ತಿ ತರುವಂತಾಗಲಿ. ನನ್ನ ಜರ್ನಿ ಸ್ಟಾರ್ಟ್ ಆಗಿದ್ದು ಮೆನಿ ಇಯರ್ಸ್ ಬ್ಯಾಕ್ ಆ್ಯಕ್ಚುಲಿ. ಈಗ ನಾನು ನನ್ನ ಜರ್ನಿಯಿಂದ ಒಂದು ದೊಡ್ಡ ಸ್ಟೆಪ್ ತಗೊಳ್ಳಿಕ್ಕೆ ಹೊರಟಿದ್ದೇನೆ. ದ್ಯಾಟ್ ಈಸ್ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್. ಸೊ ಎಲ್ಲರದ್ದು ಸಪೋರ್ಟ್ ಬೇಕು. ಪ್ಲೀಸ್ ಬ್ಲೆಸ್ ಮೀ ಆ್ಯಂಡ್ ಸಪೋರ್ಟ್ ಮೀ. ನಾನು 216 ಅವರ್ಸ್ ಕಂಟಿನ್ಯೂಸ್ ಆಗಿ ಭರತನಾಟ್ಯಂ ಮಾಡ್ತಾ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ನಲ್ಲಿ ತೇರ್ಗಡೆ ಹೊಂದಲಿಕ್ಕೆ ಹೊರಟಿದ್ದೇನೆ. ಆ್ಯಂಡ್ ಇದರಲ್ಲಿ ರೂಲ್ಸ್ ಏನಂದರೆ 3 ಅವರ್ಸಿಗೆ 15 ಮಿನಿಟ್ಸ್ ಬ್ರೇಕ್ ಆರ್ 1 ಅವರಿಗೆ 5 ಮಿನಿಟ್ಸ್ ಬ್ರೇಕ್. ಸೊ ಅದೇ ಇರೋದು ರೂಲ್ಸಲ್ಲಿ. ಇನ್ಸ್ಪಿರೇಷನ್ ಆ್ಯಕ್ಚುಲಿ ಸ್ಟಾರ್ಟಿಂಗ್ ವಿದ್ವತ್ ಆಗಲಿಕ್ಕಿಂತ ಮುಂಚೆ ನಾನು ಸರ್ ಹತ್ರ ಎಲ್ಲ ಹೇಳಿದ್ದೆ, ನನಗೆ ಏನಾದರೂ ಒಂದು ಮಾಡಬೇಕು ಸರ್, ನಮ್ಮ ಕಲೆಯನ್ನು ವರ್ಲ್ಡ್ ವೈಡಲ್ಲಿ ತೊಗೊಂಡು ಹೋಗಬೇಕು, ಎಲ್ಲರಿಗೂ ಪರಿಚಯ ಮಾಡಿಸ್ಬೇಕು ಅಂತ. ಸರ್ ಹೇಳಿದರು, ಓಕೆ ವೆಯ್ಟ್ ಮಾಡು, ವಿದ್ವತ್ ಒಂದು ಆಗಲಿ ಅಂತ. ವೆಯ್ಟ್ ಮಾಡ್ತಾ ಇದ್ದೆ. ಇನ್ ದ ಮೀನ್ ವೈಲ್ ವಿದ್ವಾನ್ ಯಶವಂತ್ MG ಸರ್ ಅಂತ, ಅವರು 24 ಅವರ್ಸ್ ಸಿಂಗಿಂಗಲ್ಲಿ ಬಾಲಸುಬ್ರಹ್ಮಣ್ಯಂ ಅವ್ರದ್ದು ಸಾಂಗ್ಸ್ ಹಾಡಿ ವರ್ಲ್ಡ್ ರೆಕಾರ್ಡ್ ಕ್ರಿಯೇಟ್ ಮಾಡಿದರು. ಅವರು ನನಗೆ ತುಂಬ ಆತ್ಮೀಯರು. ಅವ್ರ ಹತ್ರ ನಾನು ಕೇಳಿದ್ದೆ, ಸರ್ ನನಗೂ ಈ ಥರ ಏನಾದರೂ ಮಾಡಬೇಕು, ಇದೇ ಥರ ವರ್ಲ್ಡ್ ವೈಡಲ್ಲಿ ರೀಚ್ ಆಗಬೇಕು ನಮ್ಮ ಕಲೆ ಅಂತ. ಸೊ ಅವರು ನೀನು ಮಾಡ್ಬೋದು, ಈ ಥರ ಭರತನಾಟ್ಯಮಲ್ಲೂ ಮಾಡ್ಬೋದು ಅಂತ ಎಲ್ಲ ಹೇಳಿದರು. ವುಮೆನ್ ಇಂಡಿಯಾ ಮೂವ್ಮೆಂಟ್ ವಿಮ್ಮದ ಕುಡ್ಲ ಗ್ರಾಮಾಂತರ ಜಿಲ್ಲಾ ಸಮಿತಿಗೂ ಹೊಸ ಪದಾಧಿಕಾರಿಲಿನ ಅಜಪ್ಪು ಕಾರ್ಯ BC ರೋಡ್ದ ಸಂಘಟನೆದ ಆಫೀಸ್ ನಡೆತಂಡು ಶಿನೀರಾ ವುಮೆನ್ ಇಂಡಿಯಾ ಮೂವ್ಮೆಂಟ್ ದ ಹೊಸ ಗುರ್ಕಾರ್ದಿ ಆತೇರು. ವುಮೆನ್ ಇಂಡಿಯಾ ಮೂವ್ಮೆಂಟ್ ವಿಮ್ಮದ ಕುಡ್ಲ ಗ್ರಾಮಾಂತರ ಜಿಲ್ಲಾ ಸಮಿತಿಗೂ ಹೊಸ ಪದಾಧಿಕಾರಿಲಿನ ಅಜಪ್ಪು ಕಾರ್ಯ BC ರೋಡ್ದ ಸಂಘಟನೆದ ಆಫೀಸ್ ನಡೆತಂಡು ಶಿನೀರಾ ವುಮೆನ್ ಇಂಡಿಯಾ ಮೂವ್ಮೆಂಟ್ ದ ಹೊಸ ಗುರ್ಕಾರ್ದಿ ಆತೇರು. ಒತ್ತು ಗುರ್ಕಾರ್ದಿಯಾದ ಜಹೀದಾ, ಪ್ರಧಾನ ಕಾರ್ಯಂತಿರಾದ ಜಹನಾ ಬಂಟ್ವಾಳ, ಕಾರ್ಯಂತಿರಾದ ಝೈನಬಾ ಬೊಕ್ಕ ಫೌಜಿಯಾ ಆಲಂಪಾಡಿ, ಪಣೋದ ಗುರ್ಕಾರ್ದಿಯಾದ ಫಾಯಿನಾ, ಸಮಿತಿ ಸದಸ್ಯರಾದ ನವರೀನ್ ಆಲಂಪಾಡಿ, ಸಾಜಿದಾ, ಮರಿಯಮ್ಮ TC, ಗೌಸಿಯಾ, ಜಯಬ್ ನಿಜಾ ಇಂಚ ಸಮಿತಿಗೆ ಅಜಪ್ಪು ನಡೆತಂಡು. ವುಮೆನ್ ಇಂಡಿಯಾ ಮೂವ್ಮೆಂಟ್ ಕರ್ನಾಟಕ ರಾಜ್ಯ ಪ್ರಧಾನ ಕಾರ್ಯಂತಿರು ನಸ್ರಿಯಾ ಬೆಳ್ಳಾರೆ ಓಟದ ಕಾರ್ಯ ನಡಪಾದ ಕೊರಿಯರು. SDPI ಕುಡ್ಲ ಗ್ರಾಮಾಂತರ ಜಿಲ್ಲಾ ಗುರ್ಕಾರ್ಯರು ಅನ್ವರ್ ಸಾದತ್ ಬಜತ್ತೂರು, ಜಿಲ್ಲಾ ಜಬದಾರಿಕೆದ ಅನೀಫ್ ಪುಂಜಲಕಟ್ಟೆ, ಸಂಯೋಜಕಿ ಬೊಕ್ಕ SDPI ಜಿಲ್ಲಾ ಸಮಿತಿ ಸದಸ್ಯರು ಝೀನತ್ ಬಂಟ್ವಾಳ ಈ ಪುರ್ತೊಡಿತ್ತರು. ಜನಪದ ಕಲೆನು ಒರಿಪವನ ದಿಟ್ಟಿಡು ಜಾನಪದ ಪರಿಷತ್ ಬುಡಂದೆ ಪುಣೆಯೊಂದುಂಡು ಪರಿಷತ್ತದ ಜಿಲ್ಲಾ ಗುರ್ಕಾರ್ಯರು ಪಮ್ಮಿ ಕೊಡಿಯಲ್ ಬೈಲ್ ಪಂತೆರು. ಕುಡ್ಲದ ಉರ್ವ ಸ್ಟೋರುಡು ವಿಶ್ವ ಜಾನಪದ ದಿನಾಚರಣೆ ಉದಿಪನ ಮಲ್ತದು ಆರ್ಪಾತಿರಿಯರು. ಕರ್ನಾಟಕ ಜಾನಪದ ಪರಿಷತ್ ಬೆಂಗಳೂರದ ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕ ಬೊಕ್ಕ ತಾಲೂಕು ಘಟಕದ ನಿಲೆಟ ಕುಡ್ಲದ ಉರ್ವ ಸ್ಟೋರುಡು ವಿಶ್ವ ಜಾನಪದ ದಿನಾಚರಣೆ ನಡೆತದ. ಜಾನಪದ ಪರಿಷತ್ತದ ಜಿಲ್ಲಾ ಘಟಕದ ಗುರ್ಕಾರ್ಯರು ಪಮ್ಮಿ ಕೊಡಿಯಲ್ ಬೈಲ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಪಮ್ಮಿ ಕೊಡಿಯಲ್ ಬೈಲ್ ಪಾತಿರ್ದು ಜನಪದ ಕಲೆನು ಒರಿಪವನ ದಿಟ್ಟಿಡು ಜಾನಪದ ಪರಿಷತ್ ಬುಡಂದೆ ಪುಣೆ ಒಂದುಂಡು ದೆಕ್ ತುಳುನಾಡಿಡು ಬಿರಿಸಾಯಿ ತಿಕ್ಕುನವು ಪುಗರ್ನ ಸಂಗತಿ ಮಾತೆರೆಲ್ಲ ಒಟ್ಟು ಸೇರಾವುಡು ಪನ್ಪುನ ಉದ್ದೇಶುಡು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಅಂದ ಅರ್ಪಂಡೆರು. ಚಂಚಲ ತೇಜುಮಯ್ಯ, ಸಂತೋಷ್ ಕುಮಾರ್ ರೈ, ವಿಜಯ್ ಕುಮಾರ್ ಜೈನ್, ಪ್ರಮೀಳಾ ಸಾಯಿ ಪ್ರಿಯಾ, ಪದ್ಮಶ್ರೀ ಭಟ್ ನಿಡ್ಡೋಡಿ, ರಾಜೇಶ್ ಭಟ್ ಕಾರ್ಯಕ್ರಮಟು ಪಾಲ್ದೆತೊಂಡೆರು. ವಿಶ್ವ ಜಾನಪದ ದಿವಸ. ನಾವು ಈ ವಿಶ್ವ ಜಾನಪದ ಪರಿಷತ್ನಿಂದ ಈ ಕಾರ್ಯಕ್ರಮ ಯಾಕೆ ಮಾಡಿದ್ದೇವೆ ಅಂತೇಳಿ ನಮ್ಮೆಲ್ಲರನ್ನು, ಎಲ್ಲ ನಮ್ಮ ಸಂಘ ಸಂಸ್ಥೆಗಳನ್ನು ಮತ್ತು ಎಲ್ಲರನ್ನು ಹುಟ್ಟು ಸೇರಿಸಬೇಕು. ಈ ಪರಿಸರದಲ್ಲಿ ಒಂದು ಜಾನಪದ ಪರಿಷತ್ತು ಅಂತ ಹೇಳುವ ಒಂದು ಮಂಗಳೂರಲ್ಲಿ ಇದೆ ಅಂತೇಳಿ ಗೊತ್ತಾಗಬೇಕು. ಹಾಗೆ ನಮ್ಮ ಎಲ್ಲ ಪದಾಧಿಕಾರಿಗಳು ತುಂಬ ದಿವಸದಿಂದ ದೂರ ಇದ್ದೇವೆ, ಯಾವ ಕಾರ್ಯಕ್ರಮಗಳು ಆಗ್ತಾ ಇಲ್ಲ ಪರಿಷತ್ನಲ್ಲಿ. ಎಲ್ಲರೂ ಕೇಳ್ತಾರೆ ಏನು ನಿಮ್ಮ ಕಾರ್ಯಕ್ರಮ ಇಲ್ಲ ಅಂತೇಳಿ. ಅದಕ್ಕೆ ಎಲ್ಲ ಪದಾಧಿಕಾರಿಗಳನ್ನು ಇವತ್ತು ಸೇರಿಸಿ ಮುಂದೆ ಏನು ಮಾಡ್ಬೋದು ಇದರ ಬಗ್ಗೆ ಚಿಂತನೆ ಮಾಡಬೇಕಂತೇಳಿ ನಾವು ಕೇಳ್ತಾ ಅದಕ್ಕೆ ಈ ದಿವಸ ಒಂದು ಕಾರ್ಯಕ್ರಮ ಹಮ್ಮಿಕೊಂಡಿದ್ದೇವೆ. ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಉತ್ತಮವಾದಂಥ ಕೆಲಸವನ್ನು
ಕರ್ನಾಟಕ ಜಾನಪದ ಪರಿಷತ್ತು ಜಿಲ್ಲಾ ಘಟಕ, ತಾಲೂಕು ಘಟಕಗಳ ಅಧ್ಯಕ್ಷರು, ಸದಸ್ಯರು ಹಾಗೂ ಜಿಲ್ಲಾ ಘಟಕದ ಸದಸ್ಯರೊಂದಿಗೆ ಉತ್ತಮವಾಗಿ ಕಾರ್ಯನಿರ್ವಹಿಸ್ತಾ ಇದೆ ಹೇಳುವುದನ್ನು ಈ ಸಭಾಂಗಣ ತೋರಿಸಿಕೊಡ್ತಾ ಇದೆ. ಯಾಕಂದರೆ ದಕ್ಷಿಣ ಕನ್ನಡ ಜಿಲ್ಲೆ ವ್ಯಾಪ್ತಿಯಲ್ಲಿ ಬರತಕ್ಕಂಥ ಎಲ್ಲ ಅಧ್ಯಕ್ಷರುಗಳು ಇವತ್ತು ಉಪಸ್ಥಿತರಿದ್ದಾರೆ, ಹಲವಾರು ಮಂದಿ ಸದಸ್ಯರಿದ್ದಾರೆ. ಇದೇ ಹೇಳ್ತಾ ಇದೆ, ಜನಪದ ಪರಿಷತ್ತು ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕ ಗಟ್ಟಿಯಾಗಿದೆ, ಸ್ಥಿರವಾಗಿದೆ ಮತ್ತು ಸಕ್ರಿಯವಾಗಿದೆ ಅಂತ ಹೇಳತಕ್ಕಂಥ ಮಾತನ್ನು ಈ ಸಂದರ್ಭದಲ್ಲಿ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೀನಿ. ಇಡೀ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲ್ಲ ಮುಗಿಂಡು ಸೊಲ್ಮೇಲೆ.